Friends, welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ ಸೌಕ್ಯಲ್ಲರ್ ಪಂದೇನು ಇನ್ನು ಏರ್ಪೋರೇನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲ. ಇಂಕುಲು ಇನಿ ಬಯ್ಯಾಗ ತಂಬಿಲು ಅಗೆಲು ಪೋಂದುಲ್ಲ, ಇನ್ನ ಮಾಮಿನ ಇಲ್ಲಾಡು. ಅಂಚ ಪೂರ ಜನ ಪಿದಾರ್ದ ಅಡಿ ಆತನ್ ಪೊಪ್ಪ ಬೇಗ ಪೋತೀರಿ, ಎಂಕುಲು ನನ ಪೋಡು. ಕಿಲಿ ಪಾಂತೆಲ್ಲ ಬೂರುಂಡು ದಾದ ಪಂಡ ಬರ್ಸ ಬತ್ತನತೆ, ಐಕ್ಕೋಸ್ಕರ ಪಾಂತೆಲ್ ರಾಪುಂತಲೆ ಮಸ್ತ್ ರಾವೊಂದುಲ್ಲ. ಜಿಯಾನ್ಲ ರೆಡಿ ಆದ್ ಕುಲ್ದೆ ಕುಲ್ಲದೆ ಯಾನ್ ರೆಡಿ ಆದ ಪುತ್ತಲೆ. ಹಾಯ್ ಬಲ್ಲೆ, ಮೂತೋದು ಬಲ್ಲೆ, ಮೂಲು ಮೂಲು. ಜಿಯಾನೆಲ್ಲ ಕುಲ್ಲದೆ ಜಪ್ಪರ ಬಲ್ಲಿ ಬಂತೆ ಅಂಚಿಂಚಿ ಪೋರ ಬಲ್ಲಿಂದ. ಅಮ್ಮ ಮೂಲ್ದುಲೆ, ಹಾಯ್ ಬಲ್ಲೆ. ಅಮ್ಮಲ ರೆಡಿ ಆತೇರ್ ಮೂಲು. ಮೆಗ್ದಿನಕಲ್ ರೆಡಿ ಆವೊಂದುಲ್ಲೇರ್. ಒಟ್ಟು ಕೆಲಸೋರು ಬತ್ತನ ಆತ್ರತೆ ಅಂಚ ಒಂಚೂರು ಲೇಟ್ ಆಂಡ್ ಇಂಕುಲು ಪಿದಾಡ್ನಾಗ. ಬೊಕ್ಕ ಇನ್ನ ಪಂಡ ತೂಕ ಅಲ್ಪ ವೀಡಿಯೋ ಮಲ್ಪರ ಏತಾಪುನ ಆತ್ ಮಲ್ಪೇನು ದಾಯೆ ಮಸ್ತ್ ಜನ ಇತ್ತೇರಂಡ ಸರಿ ಆಪುಜತೆ ವೀಡಿಯೋ ಪತ್ತೊಂದು ಅಂಚಿಂಚಿ ಪೋರ. ತೂಕ ಏನಡೆ ಏತಾಪುಂಡು ಆತ್ ಮಲ್ಪೇನು ವೀಡಿಯೋನಿ. ಪೋಯಿನಮ್ಮ ರಮ್ಯ ಮೂಲು ಬತ್ತೋಲು, ಹಾಯ್ ಬನ್. ಹಾಯ್. ಅಂಚ ಬೊಕ್ಕ ಇನ್ನ ಪಂಡ ತೂಕನ್ನ ಪೋಯಿ, ನಾನು ಲೇಟ್ ಮಲ್ಪಿನ ಬೊಡ್ಚಿ, ಆಲೊಡ್ತಿ ಬತ್ತಲ್ಲ ತಂದೆ ಅಂತ ಚಪ್ಪಾಯಿನಿ. ಎಂಕುಲು ಪೂರ ಜನ ಪಿದಾಡಿಯ. ದಾದ ಪಂಡ ಜಿಯಾನ್ಗ್ ಟಾರ್ಚ್ ಬೋಡಿಗೆ, ಎನ್ನ ಮೊಬೈಲ್ ಕೇಂಡೆ, ಎನ್ನ ಮೊಬೈಲ್ ಕೊರ್ಪುಜ್ ಪಂಡೆ. ದಾಯೆ ಪಂಡ ಪೋನಗೊಲ್ಲ ಬೂರುಂಡ ಮೊಬೈಲ್ ಮೊಬೈಲ್ ತೂವೊಂದು ತೂವೊಂದು ಪೋಪೆ, ಐಕ್ಕೋಸ್ಕರ. ಬಲೆ ಏನಲ್ಲ ಪೋಯ್, ಲೇಟ್ ಮಲ್ಪುನು ಬೊಡ್ಚಿ. ಅಂಚಲ ಲೇಟ್ ಆಂಡ್ ಎಂಕಲ್ನ ಪಿದಾಡ್ದಾನಾಗ. ತೋಜುವೆರು ಕೋರಿ ಬತ್ತ ಸಪ್ರೇಟ್ ಕೋರಿ ಬತ್ತ ಅಮ್ಮೆ ಒಂದೇರು. ಇಂಕಲ್ನ ವನಸಾಂಡ್ ವನಸಾದ್ ಮೂಲು ಕುಲ್ದ. ಅಮ್ಮಲ ಮೂಲು ಕುಲ್ದೇರು, ರಮ್ಯನಕಲ್ಲ ಮೂಲು ಕುಲ್ದೇರು, ಜಿಯಲ್ನ ಕುಲ್ದೆ. ವೀಡಿಯೋ ಮಲ್ಪರ ಆಯ್ಜಿ, ದಾಯೆ ಪಂಡ ಮಸ್ತ್ ಜನ ಇತ್ತೆರ್. ಅಂಚಾದ್ ಎಂಕುಲು ಪೋತುನನೆ ಲೇಟ್, ಎಂಕುಲು ಫೋನ ಪೂರ ಬಲಸದ್ ಪೂರ ಆದಿತ್ತುಂಡು. ಅಂಚಾದ್ ವೀಡಿಯೋ ಮಲ್ಪರ ಪೋಯಿಜಿ ಯಾನ್. ಬೊಕ್ಕ ಏನ ಪಂಡ ಬೊಕ್ಕ ಒಂತೆ ಪೊರ್ತು ಕುಲ್ದಿನಿ, ಬೊಕ್ಕ ವನಸಿಗೆ ಪೋಯಿನತೆ. ಅಂಚ ವೀಡಿಯೋ ಕಂಟಿನ್ಯೂ ಇತ್ತೆ ಮಲ್ತೊಂದು. ಅಂಚ ಅಮ್ಮ ತುಲೆ ವನಸ್ ತಿಂದರಮ್ಮ ಕೋರಿ ಸರಿ ಇದೆ, ಮಸ್ತ್ ಕೋರಿ ತಿಂದೆ, ಬಂಜಿ ಫುಲ್ ಆಂಡ್ ಎಂಕಲ್. ಎಂಕಲ್ ನಲ ವನಸಾಂಡು ವನಸಾದ್ ಪಿದಾಡ್ನಿ. ದಾದ ಪಂಡ ಪೂರ ಜನ ಪೋಯಿರತ್ತೆ ಇರ್ತದೆ. ಎಂಕುಲ್ಲ ಪಿದಾಡಿಯ, ಎದುರುಡೊಂತೆ ಜನ ಉಲ್ಲೇರು, ಪಿರಾವುಡು ರಡ್ಡ್ ಜನ ಉಲ್ಲೇರು. ಯಾನ್ ನಡುಟು ಪೋಂದುಲ್ಲೆ. ಈ ಕತ್ತಲೆ ಅಂಚಿಂಚಿ ಪೋಪುನನೆ ಒಂಜಿ ಬಂಗ. ದಾದ ಪಂಡ ಬರ್ಸಲ ಬತ್ತುಂಡ ಅಲ್ಪ ಅಲ್ಪನ ಕೆಸರು ಅವು ಉಂದು ಪೂರ ಇಪ್ಪುಂಡು ಅಂಚ ಒಲ್ಪ ಜಾರ್ಂದ್ ಪಂಡಲ ಆಪುಜಿ. ಅಂಚ ಕೋರಿದ ವನಸಂತು ಗಟ್ಟಿ ಡ್ಯಾಂಡಿತ್ತು. ಮೂಲು ಅಜ್ಜಿಲ ಪುಲ್ಲಿಲ ಪೋಂದುಲ್ಲೇರು. ಕಟ್ಟದ ಬೈದಿನಿ ಎಂಕುಲು. ಎಂಕುಲ್ನ ನಾಯಿನ್ ರಡ್ಡೆನ ಕಟ್ಟದ ಬೈದಿನಿ, ದಾಯೆ ಪಂಡ ಇಜಿಂಡ ಬೆರಿಯನೆ ಬರ್ಪಾರೆ ಐಕ್ಕೋಸ್ಕರ. ಇಂದಾ ಉಂದೇನು ಪತ್ತೊಂದು ಮೊಬೈಲ್. ಆ ಫ್ರೆಂಡ್ಸ್, ನಾನು ಇಲ್ಲಡೆ ಪೋತಿ ಎಂಕ್ಲೆ ತಿಕ್ಕುವೆ. ಮಾರ್ನಿಂಗ್ ಕಾಂಡೆನೆ ಬರ್ಸ ಶುರು ಆತುಂಡು ತೂವೊಲಿ. ಕಾಂಡೆ ಕಾಂಡೆನೆ ಬರ್ಸ ಬತ್ತುಂಡ ಖುಷಿಲ ಆಪುಂಡು. ಬೊಕ ಕೆಲಸ ಪೂರ ಒರಿಯುಂಡು. ಕಾಂಡೆದಂತ ಕೆಲಸ ಪೂರ ಇಪ್ಪುನ ಅವು ಪೂರ ಒರಿಯುಂಡು, ಬಾಕಿ ಒರಿಯುಂಡು. ಅಂಚ ಇಲ್ಲದ ಗೋಣಿ ಪಿದಾಯಿ ಉಂಡು, ಚಂಡಿ ಆಪುನತೆ ಅದಕ್ಕೋಸ್ಕರ. ಬೊಕ್ಕ ದಾದ ಪಂಡ ಇನಿ ಚಾಕ್ ದಾದ ಸ್ಪೆಷಲ್ ಪಂತ ಚೊಪ್ಪಡು. ಈ ಕಾಂಡೆಗ್ ಇಂಗ್ಲೆ ರೊಟ್ಟಿ ಬೇಸಿ ಬೆಚ್ಚ ರೊಟ್ಟಿಲ ಬೊಕ್ಕ ಕೋರಿದ ಸಾರ್ಲುಂಡು. ಈತ್ ರೊಟ್ಟಿ ಮಲ್ತ್ ದೀತೆರ್. ಅನ್ಕುಲ ಒಂದು ಮೂಲು ರೊಟ್ಟಿ ತಿನ್ನೊಂದಿಲ್ಲೆ. ಎಂಚ ಉಂಡಪ್ಪ ರೊಟ್ಟಿ? ಶೋಕುಂಡ? ಏ ಬಟ್ಟಲ್ ಕೈತ ಅಂಚ ತಿರ್ಗಾರ ಬಟ್ಟಲ್ ಮುಲ್ತಲೆ. ಈತ್ ಬರ್ಸ ಬತ್ತ ಪೋಂಡು, ಎಂಕಲ್ನ ದೊಂಪಲ ಪೋಂಡು ದೆತ್ತೈನ್. ಎಂಕ್ಲೆಗೆ ಮೂಲ್ಕೇನು ಅಂತಿಲ್ಲ. ಅಮ್ಮ ಬನ್ನಿ ರಡ್ಡು ಜನ ಜೋಕುಲು ವನಸುಗೆ. ಅವು ಇರೆ ಕೇಂಜಿ. ಇಲ್ಲಡ್ ಗೊಬ್ಬರ ತುಂಬನ ಪೂರ ಕೆಲಸ ಒಂದುಂಡು. ಬುಕ್ಕೇನ ಪಂಡ ಅವೇ ಇಲ್ಲಡ್ ಪೂರ ತಮಾಷೆ ಒಂದುಂಡು. ತಮಾಷೆ ಅಂಡ ಪಾತೆರೊಂದುಲ್ಲೆರ್ ಬೊಂಬಾಯಿರ್ದ್ ಬೈದಾರ ದರ ರಡ್ಡ್ ಬಟ್ಟಿ ಗೊಬ್ಬರ ತುಂಬುಲೆ ಪಂದ್ ಗೊಬ್ಬರ ತುಂಬೋಲಿ ಆಂಡ ಪೊಕ್ಕ ಬುಡ್ಚಿ ಪಂಡೇರ್ ಪಂಡ ಎಂಕ್ಲೆಗ್ ಆವಂದು ಮಸ್ತ್ ದುನ್ನ ಉಂಡಿಗೆ ಐಕೋಸ್ಕರ ದುಂಬು ಎಂಕುಲು ಒಂಜೊಂಜಿ ಎಲ್ಯ ಬಟ್ಟಿ ತುಂಬೊಂದಿತ್ತ ಇತ್ತ ಎಲ್ಯ ಬಟ್ಟಿಲೆಜ್ಜೆ ಮಲ್ಲನತೆ ಬಟ್ಟಿ ಎಂಕುಲು ಅಕುಲು ಒಂಜಿ ಸರ್ತಿ ಕೊನೊಪುನೇನೆ ಎಂಕುಲು ರಡ್ಡ್ ಸರ್ತಿ ಮೂಜಿ ಸರ್ತಿ ಕೊನೊಡ ಐಕೋಸ್ಕರ ಒಂಜಿ ಪ್ಲಾಸ್ಟಿಕ್ದ ಬಟ್ಟಿ ಉಂಟು ಬೊಕ್ಕೊಂಜಿ ಅವು ಮರತ ಬರ್ಪುಂಡತೆ ಐಟ್ ಕೊನೊಡು ಆಪುಂಡು. ಅವುಲು ಅಮ್ಮ ಕೊನೊಂದುಲ್ಲೆರ್ ಅವು ಅವು ಇಂಚ ಬಟ್ಟಿಯ ಪತೊನ್ನ ದುನ್ನೆ ಇಪ್ಪುಂಡು ಐಕ್ ಬೊಕ್ಕ ಗೊಬ್ಬರಲ ಪಾಡಿ ಬೊಕ್ಕ ಲಕ್ಕರ ಅಂದ್ ಕುಲ್ಲುಂಡ ಅಂಚ ಬೊರ್ಚಿ ಬಂಡೀರ್ ಇಂಕು ತುಂಬ ನಿಕ್ಲು ಇಲ್ಲದ ಕೆಲಸ ಮಲ್ಪುಲೆ ಇಂದ್. ಅಂಚ ಒರಿ ಉಲ್ಲೆರ್ ಮಾಮು ಆರ್ ಐನ ಗೋರ್ದು ಕೊರ್ಪೆರ್ ಗೊಬ್ಬರ ಅಮ್ಮನಕ್ಲೆ ಕೊನೊರ ಪಂಡ ಗೋರ್ದುಲ ಏರಂಡಲ ಕೊರೊಡಾಪುಂಡತೆ ಅಂಚ ಬೊಕ್ಕ ಇತ್ತ ಕಂಡೋ ಪಾಡ್ನು ನನ ಸಾಗೋಲಿ ಸುರು ಮಲ್ಪೊಡತ್ತೆ ಕಂಡೋದ ಕೇಯಿ ಪೂರ ಮಲ್ಪೊಡಾಪುಂಡತೆ ಐಕೋಸ್ಕರ ಇತ್ತ ಬರ್ಸ ಬರ್ಪುಂಡು ಅಪಗ ಪೂರ ಇಡೀ ಕಂಡೋಗ ಆಪುಂಡತೆ ಅಂಚ ಇತ್ತೆ ಗೊಬ್ಬರ ಪಾಡ್ನು ಬೊಕ್ಕ ಜೋರು ಬರ್ಸ ಶುರು ಆಂಡ ಗೊಬ್ಬರ ಎಲ್ಲ ಪಾಡ್ರಾಪುಜಿ ಇಂದ್ ಬೊಕ್ಕ ಒರ ಕಂಡೋಡ್ ನೀರಾಯಿ ಬೊಕ್ಕ ದಪ್ಪುನ ಕೆಲಸ ಪೂರ ಉಂಡತೆ ಅಂಚ ಆ ಫ್ರೆಂಡ್ಸ್ ನಾನು ಬೊಕ್ಕ ತಿಕ್ಕುವೆ. ಅಲ್ಲ ಜಿ ಅನ್ನ ಪಿದಾಡಿಯ ಚೂರು ಪರ್ಸ್ನಲ್ ಕೆಲಸ ಉಂಡು ಐಕೋಸ್ಕರ ದಾದ ಪಂಡ ಯಾನ್ ಪಿದಾಡಿನಾಗನೆ ಬರ್ಸಲ ಬರ್ತೇನೆ ಐಕೋಸ್ಕರ ಉಂತುದುನು ಈ ಜಿಯಾನೊಂಜಿ ಉಂತುದೆ ಪೋಯಿ ಪೋಯಿ ಇಂದೆ ಎಂಕ್ ಬರ್ಸ ಬತ್ತನೆ ಕಿರಿಕಿರಿ ಆಪುಂಡು ಪಿದಯಿ ಪೋರೆ ಅಲ್ಲ ಪೋಪುಂಡ ಪಾಡುಂದು ತೋನುನು. ಬೊಕ್ಕ ಏನ ಪಂಡ ಇಂಚ ಜೋರು ಬರ್ಸಲತ್ತು ಒಂಚೂರು ದೊಂಬುಲತ್ತು ಉಂಡು ತೂಕ ಇನ್ನ ಆಪುಂಡು ಪೋಡೆಯನ್ ಅಪ್ಪ ಪೋಯಾ ಸ್ಯಾಂಡಲ್ ಉಂಡು ಯಾನ್ಲ ಜಿ ಅಲ್ಲ ಪೋಂದಿಲ್ಲ ತೂವಲಿ ಅತಪ್ಪು ಬರ್ಸ ಬರೋದುಂಡತೆ ಕೊಡೆ ಉಂಡು ಯಾನ್ ಕೊಡೆ ನಾಯಿನ ತಾಯಿನ ಸೈಡೆ ಪತ್ತುಂಡು ಯಾನ್ ಒಂದು ಸೈಡ್ ಚಂದ ಉಂದಿಲ್ಲ ಆಯ್ತು ಕೊಡೆ ಕೊರ್ಲ ಒಂತೆ ಕೊಡ್ತಾನಾಗ ಎನ್ನ ಕೊಡುತ್ತೀರ ಏನು ಬೇಕೋಸ್ಕರ ಒಂಜಿ ಕೊಡೆ ಬರ್ತೇನೆ. ಹಾಂ ಇತ್ತ ಓಲ್ ಇತ್ತ ಕನದ್ರು ಒಂಜೆ ಮಲ್ಲೆ ಪನಿ ಪನಿ ಬರ್ಸಟ ಬರ್ಸು ಗೆಡ್ಡೆ ಹಾಕೊಂಡು ಬೋರ್ಲ ವಾರ ಮಲ್ಲೆ ಬುಕ್ಕ ದೆಪ್ಪುಗ ಪೋದು ಈನ ಪಂಡ ಕಿದೆತ್ತ ಗೊಬ್ಬರ ದಾಂಡ್ ಎಂಕುಲ್ಲ ಪೋದು ಬತ್ತ ಜಿ ಅಲ್ಲ ಅಲ್ಲ ಮುಲ್ದುಲೆ ಕಿದೆತ್ ಕ್ಲೀನ್ ಆಗಿ ಅಂದ್ ಇತ್ತೆ ತೋಟೋ ಗೊಬ್ಬರ ಪಾಡೊಂದುಲ್ಲೆರ್ ತೋಜಪಾವೆ ನಿಕ್ಲೆಗ್. ನಮ್ಮನ ತೋಟೋ ಗೊಬ್ಬರ ಪಾಡ್ಬೇಕು ಮುರಂದಿತ್ತೆ ದೀತ್ತನತೆ ಗೊಬ್ಬರ ಅಂಚ. ದೊಂಬುಲುಂಡು ಈ ದೊಂಬುಗೆ ಎಂಚ ಮಲ್ಪೇರಂದ ಆಪುಂಡು ಇಂಕೆ ಕೆಲಸ. ಬೊಕ್ಕ ಏನ ಪಂಡ ಒರ ಬರ್ಸಲ ಬತ್ತು ಪೋಂಡತೆ ಪೂರ ಕೆಸರು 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 ಆತುಂಡು ಒಂದು ಪೋನಾಗಲ ಜಾಗ್ರತೆ ಪೋಡು ದಾಯೆ ಪಂಡ ತೋಟದೊಲ ಪೋನ ಪಜ್ಜಿರ್ ಪೂರ ಜಾಸ್ತಿ ಉಂಡತೆ ಅಂಚಾದ್ ಈ ಜನ ಇತ್ತೆ ಅಲ್ಪ ಉಂಗೆಲುಂಡು ಅದಕ್ಕೋಸ್ಕರ ಅಲ್ಪ ಕಲ್ಲು ಕುಲ್ದು ಅಂಚ ಇತ್ತೆ ತೋಟೋ ಗೊಬ್ಬರ ಪಾಡೊಂದುಲ್ಲೆರ್ ಪಂಡ ಪೂರ ಇಡೀಕ ತೋಟೋ ಗೊಬ್ಬರ ಪಾಡ್ರೆ ಬರ್ಪುಜಿ ಗೊಬ್ಬರ ಒಂತೆ ಇತ್ತನತೆ ಕಂಡೋಗ್ಲ ಒಂತೆ ಪಾಂಡತೆ ಅಂಚ ಉಂದು ಎಂಕಲ್ನ ತೋಟ ಅಂಚ ಮುಲ್ತಲೆ ಓಡೆ ಮುಟ್ಟ ಗೊಬ್ಬರ ಪಾಡಿಯೆರ್ ಮಿತ್ತುಗ್ ಪಾಡಿಯೆರ್ ಅಂದ್ ಗೊಬ್ಬರ. ಇಟ್ಲ ತುಲೆ ಪಿಂಗಾರ ಉಂದಾತುಂಡು ಪೂರ ಉಂಗೊಂಬ ಇದ್ದುಂಡು ನೀರು ಯಾವುಜಿ ನಿಕ್ಲೆಗ್ ವೋಲ್ಟೇಜ್ ಪೂರ ಇಪ್ಪುಜತೆ ಇಡೆ ಮುಟ್ಟ ಪಾಡಿಯೆರ್ ಒಂಜಿ ಪಿಂಗಾರ ಆತುಂಡು. ಎನ್ನ ಮೆಗ್ದಿಲ ಪಿದಾಡಿಯೋಲಿನಿ ದಾದ ಪಂಡ ಅಲ್ಲ ಕಂಡನೆ ಇಲ್ಲಾಗ ಅಮ್ಮ ಅಲ್ಲ ಜಿ ಅಲ್ನ ಪೋವೊಂದುಲ್ಲೆರ್ ಅಲೆನ್ ಬುಡ್ರ ಅಲ್ಪ ಆಶಾ ಬಾಯ್ ಬನ್. ಪಿದಾಡ್ನ್ಯಾ ನಾನೇಪ್ಪ ನಾನು ಒಂತೆ ಸಮಯ ಬಿಡ್ತು ಬರ್ಪೋಲು. ಬರ್ಸ ಆತನ ಕೊಡೆಜ್ಜ ಒಂದು ನಿಮಿಷ ಪೋಲಿ ಆಂಟಿನ್ ಬಿಡ್ದುವಲ್ಲೇ. ಬಾಯ್. ಈರ್ ಪೋಚೆ అసలు ఎప్పుడు వచ్చిన వాళ్ళే ఆయన బర్రవని వచ్చి. బాయ్. ఈ రమ్మన్నట్టు పిరవల్లే. ಎನ್ನ ತಂಗಡ್ಲ ಪೋಯಲು ನನ್ನ ಉರು ಆಪುಂಡು ಮೂಜಿ ಜನ ಒಟ್ಟಿಗೆ ಇತ್ತಾತೆ ಅಂಚ. ಬೊಕ್ಕೇನ ಪಂಡ ಮದ್ಮೆ ಬೊಕ್ಕ ಅಂಚೆನತೆ ಕಣ್ಣನ ಇಲ್ಲಡೆ ಪೋಪುನ ಪೋಡೆ ಏತ್ ದಿನ ಅಂಡಲ ಏತ್ ಪಂಡಲ ಅಪ್ಪೆಲ್ಲಡೆ ಇಂಜಿ ಬಿನ್ನೆರ್ಲೆಕ್ಕನೆ ಬರೋಡು ಆಪುಂಡು. ಬೊಕ್ಕ ಇಪ್ಪುನ್ನಮ್ಮ ಕಣ್ಣನ ಇಲ್ಲಡೆ ಇಪ್ಪೊಡು ಆಪುಂಡು ಅಂಚ. ಬೊಕ್ಕೇನ ಪಂಡ ಒತ್ತೆ ಪೋಂದುಲ್ಲೋಲು ರಿಕ್ಷೋಡು ರಿಕ್ಷಾ ಕಡಪುರಿಯರ ಅಲ್ಲ ಕಂಡನೆ ಅಂಚ. ಬೊಕ್ಕ ಏನಿನ ಪನೊಂದಿತ್ತೆ ಒಂತೆ ದಿನ ಬುಡಿ ಬೊಕ್ಕ ಎಂಕಲ್ಲ ನನ್ನ ಪಿದಾಡೋಡು ಆಪುಂಡು ಅಂಚ. ಬೇಜಾರಾಪುಂಡು ಪೋನಾಗ ದಾದ ಪಂಡ ಇಂದು ಒಟ್ಟಿಗೆ ಇಪ್ಪರ ಜೊತೆ ನಾನು ಏಪನ ದನ್ನ ಅಂದ್ ಅಂಚ. ಏನಿತ್ತೆ ಬೆಂದ್ರಿಕ್ಲ ಸೂ ಮಲ್ತದೆ ಬರ್ಸಲ ಬರ್ಪುನ ಅಂದಾಜಿ ಉಂಡು ಪನಿ ಪನಿ ಪನಿ. ಬೊಕ ಜಿಯಾನೆಲ್ಲ ಅಂಚೆನೆ ಅಲೆ ಕಾ ಈ ಕಡೆ ಬಂತೆ ದಾದ ಪಂಡ ಬರ್ರಪ್ಪ ನೋಡ್ಚಿಂದ ಆನಿವರ ಅಂಚೆನೆ ಮಲ್ತದೆ. ಅಕಲ್ ಪೋನಾಗ ಅಕಲ್ ನೊಟ್ಟುಡೆ ಸೀದಾ ಪೋತುನು ರಿಕ್ಷೋಡು ಇಲ್ಲದ ಅಂಗಿಡೆ ಬರ್ರನೆ ಕೇಂಜಿ ಯಾನ್ ಪೋದ್ಲೆ ಎತ್ತೊಂಬ್ ಬರ್ರ ಅಂದ್ ಪೋಯೆ. ಆಯ್ ಬರ್ರನೆ ಕೇನ್ನಿ ಇಜ್ಜ ರಿಕ್ಷೋಡು ಸೀದಾ ಪೋಯಿನಿ. ಬೊಕ್ಕ ಒಂಜಿ ಒಂಜಿ ರಡ್ಡ್ ಗಂಟೆ ಕುಲ್ಲುದು ಬೊಕ್ಕ ಬೇತೆ ರಿಕ್ಷೋಡು ಲೆತೊಂದು ಬತ್ತನೆ ಆಯೆನ. ಆ ಬೊಕ್ಕ ಅಕ್ಲೆಗ್ಲ ಒಂಜಿ ಕೆಲಸನೇ ಆಪುಂಡು ಅತೆ ಐಕೋಸ್ಕರ ಯಾನ್ ಬೊಡ್ಚಿ ಪಂಡೆ. ಬೊಕ್ಕ ಇಜ್ಜಿಂಡ ಪೋದು ಎಂಕ್ಲೆನ್ ಬುಡ್ದೆ ಕುಲ್ಲಯೆ ಓಲ್ಲ ಇಂಚ ಕುಲ್ದು ಅಭ್ಯಾಸ ಇಜ್ಜತೆ ಎಂಕ್ಲೆನ್ ಬುಡ್ದು ಅಂಚಾದ್ ಎಂಕುಲು ಆತೊಂದು ಆಪುಜಿ. ಆಯ್ ಒಂಜಿ ಗಲ್ಗೆ ಇಜ್ಜೆ ಪಂಡ ಒಂಥರ ಉರು ಉರು ಆಪುಂಡು ಅಂಚ. ಐಕೋಸ್ಕರ ಇತ್ತೆ ಮರ್ದ್ ಪೋಪುನು ಪಂದ್ ಪೋರ ಪನ್ನಿ ಅಲ್ಲೇನು ಅಲ್ಲಿ ಪೋಪುನು ಪಂದಂಡ ಇತ್ತೆ ಒಂತೆ ಬುಲ್ಪಟ್ಟಿಗೆ ಪೂರ ಇಪ್ಪುಂಡು ಐಕೋಸ್ಕರ ಅಂಚ. ಆ ಫ್ರೆಂಡ್ಸ್ ಇನಿತ್ತ ವೀಡಿಯೋ ನೀಟಿಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ದ ವೀಡಿಯೋ ತೂಕ ಏನ ಎಂಚ ಪೂರ ಆಪುಂಡು ಒಂದು.